Hi friends, ಎಂಚೊಲ್ಲಾರ್ ಮಾತೆರ್ಲ ಖುಷಿ ಖುಷಿ ಇಟ್ಟುಲ್ಲಾರ್ ನೆನ್ವೆ ತೂಲೆ ಬರ್ಸ ಬತ್ತುಂಡ ತೂಲೆ ಎಂಚ ಪಚ್ಚೆ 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 ಉಂಡು ತೂಲೆ. ಮಸ್ತ್ ಚೇಂಜಸ್ ಆಪುಂಡು ಬರ್ಸ ಒಂಜಿ ಬತ್ತಿ ಸಾತ್ಗತೆ. ಅಂಚನೆ ಯಾನ್ ಇನಿ ಎಂಚಿನ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ತೂಲೆ ನವಿಲು ಬುಲಿಪುನಗೆ ಉಂಡು. ನಮ ಅಲ್ಪ ಮಸ್ತ್ ನವಿಲು ಮಸ್ತ್ ಬುಡ್ದು ಮಸ್ತ್ ಇಪ್ಪುಂಡು. ಯಾನ್ ಅರಿ ಪೂರ ಪಾಡುನ ಐಕ್ ಬಯ್ಯನಾಗ ಬೊಲ್ಪು ಪೂರ ಇಪ್ಪುಂಡು ಮಸ್ತ್. ಬೊಕ್ಕಲ ತರೆ ತರತ್ತದ ಅರಿ ಪಾಂಡ ಬಾರಿ ಎಡ್ಡೆಗೆ ಸೋಮವಾರ ಶನಿವಾರ ಪೂರ ನವಿಲ್ಲೆಗ್. ಯಾನ್ ಇನಿ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ದಾದ ಪಂಡ ನಮಕ್ ದುಂಬುದ ಕಾಲದ ಎಂಚಿನ ಪಂದೆ ಇತ್ತೆದ ಜೋಕುಲೆ ಗೊತ್ತುಜ್ಜಿ. ಯಾನ್ ಅಂಚೆನೆ ಅಲ್ಪ ತೀರ್ಥ ಎನ್ನ ಒಂಜಿ ಅಕ್ಕನ ಇಲ್ಲಡೆ ಪೋದು ಪಂಡೆ ನೆಟೇನೆ ಇತ್ತೆ ದಪ್ಪುನ ಪೂರ ದುಂಬು ಪೂರ ಎರ್ಲು ಪೂರ ದಪ್ಪಾರೆ ಪೂರ ಇತ್ತ. ಅಪಗ ಒಂಜಿ ಅಕಲ ಒಂಜಿ ಇಂದು ದಪ್ಪುನಾಗ ಒಂಜಿ ಎರು ಟೈಮ್ ಪಾಸ್ ಅವೊಂಜಿ ಅಕ್ಲೆಗ್ ಒಂಜಿ ಖುಷಿ ಆಪುಂಡು. ಎರುಕ್ಲೆಗ್ಲ ಒಂಜಿ ಕೇನಾರೆ ಅವೊಂಜಿ ಓ ಒಂದೊಂಜಿ ಪಂಡುದೊಂದು ದತ್ತೊಂತೇರ್ ತೂಲೆ. ಅವು ಒಂಜಿ ಪೂರ ಏತ್ ಪೊರ್ಲು ಉಂದು ಐಕ್ ಆಯೆ ಪನೊಂದುಲ್ಲೆ ದಪ್ಪುನು ಎರ್ಲು ಅತ್ತಾತೆ ಆಂಟಿ ಟಿಲ್ಲರ್ ಅತ್ತಂದು ಪನೊಂದುಲ್ಲೆ. ಟಿಲ್ಲರ್ ಬರ್ಪುಂಡು ದಪ್ಪಾರೆ ಎರು ಅತ್ತು ಒವು ಎರು ಎಂಚ ದಪ್ಪುನು ಪನೊಂದುಲ್ಲೆ ತೂಲೆ. ಇತ್ತೆದ ನಮಕ್ ಈ ಪರಿಸ್ಥಿತಿ ಓಡೆ ಮುಟ್ಟ ಎತ್ತುದುನು ಪಂಡ ಜೋಕ್ಲೆಗ್ ಎಂಚಿನ ಅಂದೆ ಗೊತ್ತುಜ್ಜಿ. ಎರು ದಪ್ಪುನು ಎಂಚ ಬೊಕ್ಕ ಈ ನೇಜಿ ನಡ್ಪುನ ಅಪಗ ನಮ್ಮ ಪೂರ ನೇಜಿ ನಡ್ರೆ ಪೋವೊಂದಿತ್ತೆರ್. ನೇಜಿ ದೆಪ್ಪಾರೆ ನೇಜಿ ನಡ್ರೆ ಪೂರ ಪೋವೊಂದಿತ್ತೆರ್. ಅಪಗ ಅವೊಂಜಿ ಪೊರ್ಲೇ ಬೇತೆ ಮಾತೆರ್ಲ ಒಂಜಿ ಕೊರಂಬು ಅವೊಂಜಿ ಕೊರಂಬು ಬರ್ಪುಂಡು ಬಾರಿ ಗಟ್ಟಿ ಐನೊಂಜಿ ಪಾರ್ದ್ ಬೆರಿಕ್ ಪಾರ್ದ್ ಪಾಪ ಬಗ್ಗುದು ನೇಜಿ ನಡ್ಪುನಾಡ್ ನೇಜಿ ದೆಪ್ಪುನವಾಡ ಆ ಕೊರಂಬುನೊಂಜಿ ಪಾರ್ದ್ ಬಗ್ಗುದು ಅಕಲ್ ನಡ್ಪುನ ದೆಪ್ಪುನ ಒಂಜಿ ಏತ್ ಪೊರ್ಲು ತೂಲೆ ಸಾಲುಗ್. ಕುಡ ಸಂಧಿ ಪನೊಂದಿತ್ತೆರ್ ಎಂಕೆಚ್ಚ ಎನ್ನ ಅಮ್ಮ ಒಂಜಿ ಪನೊಂತೆರ್ ರಾವೋ ರಾವ ಕೊರುಂಗು ರಾವೆರೇನೆ ಕೇನುಜಲೆ ಕಂಡನಿಲ್ಲಡೆ ಪೋಲದೆ ಕೊರುಂಗು ಪೋವರೇನೆ ಕೇನುಜಲೆ ಒರ್ತಿ ಪನ್ನಾಗ ಐಕ್ ಕುಡ ಮಾತೆರ್ಲ ಕುಡ ಪನ್ಪುನು ರಾವೋ ರಾವ ಕೊರುಂಗು ರಾವೆರೇನೆ ಕೇನುಜಲೆ ಪೊಸತ್ ಸೀರೆ ತುತ್ತುದೆ ಕೊರುಂಗು ತುತ್ತರನೆ ಕೇನುಜಲೆ ರಾವೋ ರಾವ ಕೊರುಂಗು ರಾವರೇನೆ ಕೇನುಜಲೆ ಕಂಡನಿಲ್ಲಡೆ ಪೋಲದೆ ಕೊರುಂಗು ಪೋವರೇನೆ ಕೇನುಜಲೆ ಸೊಂಟೊಗು ಪಟ್ಟಿ ದಿಲದೆ ಕೊರುಂಗು ದೀವರೇನೆ ಕೇನುಜಲೆ ರಾವೋ ರಾವ ಕೊರುಂಗು ರಾವೆರೇನೆ ಕೇನುಜಲೆ. ಅವು ಅಮ್ಮನಕುಲೊಂಜಿ ಅವು ಬೊಕ್ಕ ಕುಡ ಬೇತೆ ಬೇತೆ ಸಂಧಿ ಪೂರ ಪನೊಂದು ನೇಜಿ ನಡ್ಪುನ ನೇಜಿ ದೆಪ್ಪುನ ಬರ್ಸೋಗು ಈ ಬರ್ಸೋಗು ಉಂಡಾತೆ ಬಗ್ಗದ ಬೇಲೆ ಪತ್ತಿ ಎಡ್ಡ ಸಂಧಿ ಪನೊಂದು ಒಂಜಿ ಮಧ್ಯಾಹ್ನ ಮುಟ್ಟ ಚಾಪಾರ್ದ ಪತ್ತಿ ಎಡ್ಡ ಮಧ್ಯಾಹ್ನ ಮುಟ್ಟ ಮಿತ್ತನ್ನ ಅಂದ್ ಬೇಲೆ ಮಲ್ತೊಂದಿತ್ತೆರ್ ದುಂಬುದಕುಲು. ಬೊಕ್ಕ ದುಂಬುದಕುಲು ಟೈಮ್ ಪಾಸ್ ಮಲ್ತೊಂದು ಇಜ್ಜಾಂಡ್ ಬೇಲೆನೆ ಮಲ್ತೊಂತೆರ್ ಇಂಚಿನಾಂಡಲ ಸಂಧಿ ಪಂಡದ್ ಈ ಕೊರುಂಗುದ ಸಂಧಿ ಅವು ಉಂದು ಪೂರ ಪಂಡುದು ಉಂಡತೆ ಬೇಲೆನೆ ಮಲ್ತೊಂದು ಇತ್ತೆರ್. ಬೊಕ್ಕ ಕುಡೊಂಜಿ ಪನೊಂತೆರ್ ತಂಕರಕ್ಕನ ತಾಲಿ ಬಂದಿ ಎಂಕೋರ ನಿಕ್ಕೋರ ತಂಕರಕ್ಕನ ತಾಲಿ ಬಂದಿ ಎಂಕೋರ ನಿಕ್ಕೋರ ಅಂದ್ ಅವು ಒಂಜಿ ಪೂರ ದುಂಬು ಅವು ಪೂರ ಪಂಡದ ಬೇಲೆ ಮಲ್ತೊಂದಿತ್ತೆರ್. ಇತ್ತೆದಕಲೆ ಕೊರಂಬು ಪಂಡ ಎಂಚಿನ ಅಂದ್ ಗೊತ್ತುಜ್ಜಿ. ದಾಯೆ ಪಂಡ ಬರ್ಸ ಬತ್ತಿ ಸತ್ ಕೊರಂಬು ಕೂಡುದು ಬೇಲೆ ಮಲ್ಪುಜೆರ್ ಕೊರಂಬು ಉಪ್ಪರ್ಲ ಉಂಡು ಅಂದ್ ಗೊತ್ತುಜ್ಜಿ. ಒಲ್ಲ ಘಟ್ಟ ಸೈಡ್ ಇಪ್ಪು ಬರ್ಸ ಬತ್ತಿ ಸತ್ಗ್ ಪೋದು ಉಂತುನು ಬೊಕ್ಕ ಬರ್ಸ ಪೋಯಿನೆಡ್ದ್ ಬೇಲೆ ಬತ್ತುನು ಇತ್ತೆ ಅಂಚ ಆತುಂಡು. ಅವೆ ದುಂಬುದ ತೂಲೆ ನಮ್ಮ ಇತ್ತೆ ಮುಲಿತೆ ಇಲ್ಲ್ ತೋರ್ನಡೆಗ್ ಪೂರ ಬಾಜನ ದೀದ್ ಟಕ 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 ಅವೊಂದು ತೋರ್ನ ಸೌಂಡು ಕುಡ ಅಂಬಿ ಪೂಜುನು ಇಲ್ಲುಗ್ ಪೂರ ಅಂಬಿ ಪೂಜಿದ್ ಈ ಆಟಿ ತಮಾಸೆ ಆಟಿ ಅಂದ್ ಆಟಿ ತಮಾಸೆ ಬತ್ತುನು ಅನ್ನಾಗ ಎನ್ನ ಅಜ್ಜಿಲ್ಲಾಡ್ ಎಂಕಲ್ನ ಇಲ್ಲಾಡ್ಲ ಅಂಚೆನ ಅಜ್ಜಿಲ್ಲಾಲ್ ಜಾಸ್ತಿ ದಾಯೆ ಪಂಡ ಆಟಿದ ರಾಹುಲ್ಗ ಅಗೇಲ್ ಬಲಸಾರ ಇತ್ತುಂಡು. ಅಪಗ ಅಜ್ಜಿ ಗುದೂದು ಈ ನೆತ್ತ ಮಜ್ಜಿ ಮಲ್ಪರೆ ಉಂಡು ಗುದೂದು ಇಜ್ಜಿಂಡ ಜಂಗದ ಅಡಿಟ್ ಮಜ್ಜಿ ಇಪ್ಪುಂಡು ಜಂಗಾಡ್ ಗೋಡೆಡ್ ಪೂರ ಪತ್ತುದಿಪ್ಪುಂಡು ಉಂದು ಕರಿ ಪತ್ತುದಿಪ್ಪುಂಡು ಆ ಕರಿನ್ ಪೆರೆಸುದು ದೆತ್ತುದು ಇಡೀ ಇಲ್ಲುಗ್ ಅಂಬಿ ಪೂಜುನು. ಇತ್ತೆದಕಲೆಗ್ ಅಂಬಿನ್ ಮುಟ್ಟುನಗ ನರಕ ಆಪುಂಡು ಎಬೆ ಅಂಬಿ ಮುಟ್ಟುನು ಎಬೆ ಅಂಬಿ ಮುಟ್ಟುನ ಅನ್ಪೆರ್ ಇತ್ತೆದ ಪೊಂಜೋಕುಲು. ದುಂಬು ಅಂಬಿ ಪೂಜುನು. ಬೊಕ್ಕ ಒರ್ಕುಂಟು ತುತ್ತುನು ಪನ್ಪೇರು. ಒರ್ಕುಂಟು ತುತ್ತುನು ಪಂಡ ಒಂಜಿ ಸೀರೆನ್ ರಡ್ಡ್ ತುಂಡು ಮಲ್ತುದು ಅಂಚ ಕುತ್ತೊಂದು ಮೆದಲ ಪಾಡ್ನ ಆತೆ ದುಂಬು ಪಂಡ ನಮಕ್ ಸೀರೆಗ್ ಅಮ್ಮನಕ್ಲೆಗ್ ಅಜ್ಜಿನಕ್ಲೆಗ್ ಮಸ್ತ್ ಬಂಗಾತೆ. ಅಂಚ ಒಂಜಿ ವಾಯಲ್ ಸೀರೆನ್ ಕಂತುಂಡ ಐನ್ ರಡ್ಡ್ ತುಂಡು ಮಲ್ಪುನು. ದುಂಬುದ ಒಂಜಿ ಪೊರ್ಲೆ ಬೇತೆ. ಐನ್ ಪೂರ ಎಂಕ್ ತೂನಗ ಎಂಕ್ ಅಂಚೆನೆ ಇತ್ತುದೋಡುಂದು ಆಪುಂಡು ಇತ್ತೆಲ. ಉಪ್ಪಡಚ್ಚಿರ್ ಕಜಿಪು, ಗುಜ್ಜೆ ಕಜಿಪು, ಬೊಕ್ಕ ಪೆಲ್ತಾರಿ ಬಸಲೆ ಕಜಿಪು ಉಂದು ಪೂರ ನಮ್ಮ ಈ ಬಾಯ್ಲರ್ ಕೋರಿ ತಿಂದದ್ದು. ಇತ್ತೆ ಪೂರ ಉಂದು ಇಂಡೆಸನ್ ಕೊರ್ದುನ ಕೊರ್ತುನ ಕೋರಿ ತಿಂದದ್ದು. ಬೊಕ್ಕ ಹಾರ್ಟ್ ಅಟ್ಯಾಕ್ ಆಪುಂಡು, ಹಾರ್ಟ್ ಅಟ್ಯಾಕ್ ಆಪುಂಡು ಪನ್ಪೆರ್. ಹಾರ್ಟ್ ಅಟ್ಯಾಕ್ ಆಪುಂಡು ಪಂಡುದು ಮೋದಿಗ್ ದೂರು ಪಂಡ ಆ ಇಂಡೆಸನ್ ಕೊರ್ದು ಇತ್ತೆ ಹಾರ್ಟ್ ಅಟ್ಯಾಕ್ ಆಪುಂಡು. ನಮ್ಮ ಮುಲ್ಪ ಈ ಕೋರಿ ಪೂರ ತಿಂದದ್ದು, ಬಾಯ್ಲರ್ ಕೋರಿ 40 ದಿನೊಟ್ಟೆ, 25 30 ದಿನೊಟ್ಟೆ ಮಲ್ಲ ಆಪುನ ಬಾಯ್ಲರ್ ಕೋರಿ ತಿಂದದ್ದು ಹಾರ್ಟ್ ಅಟ್ಯಾಕ್ ಆಪುಂಡು ಅಂದ್ ಏರ್ಲ ಪನ್ಪುಜೆರ್. ಐಕೆ ಯಾನ್ ಪನೊಂದುಲ್ಲ ಅವು ಒಂಜಿ ಏತ್ ಪೊರ್ಲು ಅವು ಮಾತ ಅಂದ್. ಐನೊಂಜಿ ಜೋಕ್ಲೆಗ್ ಇತ್ತೆ ಪನೊಡು, ನಮ ದುಂಬು ದಪ್ಪುನ ಎರ್ಲು ಕಿದೆಟ್ಟಿತ್ತ ಪೂರ ಪನೊಡು. ಅವು ಒಂಜಿ ನಾಯರ್ ನುಗ ನಾಯರ್ ಪೂರ ಪತೊಂದು ಪೋಪುನ ದಪ್ಪುನು ಉಂದು ಪೂರ ಏತ್ ಪೊರ್ಲಾತೆ. ಒಂಜಿ ವೇಳೆಗ್ ಎನ ನಮ್ಮ ಒರೊರ್ಲೆ ತೂಂದು ಪೋಪೆದೆರ್ ಕಂಡದಾಡೆ ಪೋನಾಗ. ಇಜ್ಜಿಂದಾಂಡ ಎನ್ನ ಅಕ್ಕನಕ್ಲು ಅಜ್ಜಿಲ್ಲಾಡ್ ಇಪ್ಪೆದೆರ್ ಹೆಚ್ಚಾದ್. ಎನ್ನ ಅಕ್ಕನಕ್ಲು ಇಜ್ಜಿ, ಆನ್ಲ ಎನ್ನ ಅಮ್ಮಲ ಒಟ್ಟಿಗೆ ಉಪ್ಪುನು ಕೊಯ್ಲಾಡೆ. ಆನ್ಲ ಅಜ್ಜಿಲ್ಲಾಡೆ ಪೋಂತೆ, ಆಂಡ ಅಕ್ಕನಕ್ಲು ಅಲ್ಪನೆ ಹೆಚ್ಚಾದ್ ಇಪ್ಪೆದೆರ್. ಅಂಚಾದ್ ಇಪ್ಪುನಾಗ ಅಮ್ಮ ಯಾನೊಂಜೊಲ ಪೋಯಿಜಿಂಡ ಇಲ್ಲಲೆ ಕುಲ್ಲಿಯಂಡ ಅಮ್ಮ ಉಂದು ಬಾರೆದ ರೇಟ್ ನುಪ್ಪುನು ಪತ್ತೊಂದು ಬರ್ಪುನೊಂಜಿ ಪೊರ್ಲು. ಐನ್ ಅಮ್ಮಲ ಯಾನ್ಲ ಪೂ ರಡ್ಡ್ ಜನ ಒಟ್ಟಿಗೆ ಆದ್ ಉಪ್ಪಡಚ್ಚಿರ್, ಇಡೀ ಉಪ್ಪಡಚ್ಚಿರ್. ಅಪ್ಪ ಈ ಕೋರಿ ಮೀನು ದೆಂಜಿನ ಪಂಡದ್ ನಮಕ್ ರುಚಿಯೇ ಗೊತ್ತುಜ್ಜಿ. ಇಡೀ ಉಪ್ಪಡಚ್ಚಿರ್ ತಿಂದದ್ದು ನಮ್ಮ ಎಂಚ ತೂಲೆ ಉಂದು ಶೋಕು. ಉಪ್ಪಡಚ್ಚಿರ್ ಪಂಡ ಭಾರಿ ಇಷ್ಟ ನಮಕ್. ಐನೊಂಜಿ ಕಜಿಪ್ಪು, ಅಪಗದ ಕಜಿಪ್ಪೇ ಬೇತೆ. ಅವು ಎಂಚಿನನೇ ಆವಡ್, ಒಂಜಿ ಮುಂಚಿಲ ತಾರಾಯಿಲ ಪಾರ್ದ್, ರಡ್ಡ್ ಮುಂಚಿಲ ಚಾ ತಾರಾಯಿಲ ಪಾರ್ದ್ ಒಂಜಿ ಕಜಿಪ್ಪು ಮಲ್ತೆಡ ಐತ ಪೊರ್ಲೆ ಬೇತೆ. ಬೊಕ್ಕಲ ಆಟಿದ ಅಮಾವಾಸ್ಯೆ ಬತ್ತುಂಡು ಪನ್ನಾಗ ಆ ಪಾಲೆದೇರ್ತೆ ಕನತುದು ಗುದ್ದುದು ರಡ್ಡ್ ದಿನೊಕು ದುಂಬೆ ಇಲ್ಲ್ ಕ್ಲೀನ್ ಮಲ್ತುದು ಮುಲಿತ ಇಲ್ಲುಡ್ ತೋರ್ನು ಪಜ್ಜೆ ಇಜ್ಜಿ ಜೆಪ್ಪಾರೆ. ಒಲಿತ ಪಜ್ಜೆ, ಅಪಗ ಒಲಿತ ಪಜ್ಜೆಟ್ ಜೆತ್ತೊಂದಿತ್ತೆರ್ ನಮ್ಮ. ಅವ್ಲ ಕಂತುನು ಐಕ್ ಅಡಿಕ್ ಪಾಡ್ರೆ ಮಾತ ಕುಂಟು ಇಜ್ಜಿ. ಅವು ಏತ್ ಪೊರ್ಲಾತೆ. ಬೊಕ್ಕ ಖಾಲಿ ಅಂಬಿದ ಅಂಬಿ ಪೂಜಿನೆಲ್ಲ ಉಂಗುದಾನಗ ಭಾರೀ ಪೊರ್ಲು ತೋಜುನು. ಐಟ್ ನಮ್ಮ ಜೆಪ್ಪುನ ಖುಷಿಯೇ ಬೇತೆ. ಅವು ಕಾಲ ನನ ಬರ್ರೇನೇ ಇಜ್ಜಿ. ಮಸ್ತ್ ಆ ಕಾಲ ಖಂಡಿತವಾದಲ ಬರ್ರೆ ಇಜ್ಜಿ ನನ. ನನ ಪಿರಾವು ಕಾಲ ಬರ್ಪುಜಿ. ಬತ್ತುಂದಾಂಡಲ ಇತ್ತೆದ ಈ ಜವನೆರೆಗ್ ಹೊಂದಾಣಿಕೆ ಆಪುನ್ಲಜ್ಜಿ. ಇತ್ತೆ ರಡೇ ಜನ ಉಪ್ಪೊಡು. ಕಂಡನಿ ಬೊಡೆದ್ದಿ ಮಾಮಿ ಸಮ್ಮಲ ಇತ್ತುಂಡಲ್ಲ, ಕಂಡನಿ ಬೊಡೆದ್ದಿ ಬೇತೆನೆ ರೂಮ್ ಮಲ್ತುದು ಕುಲ್ಲುವೆರ್. ಮಾಮಿ ಸಮ್ಮಲನೊಟ್ಟಿಗೆ ಕುಲ್ಲುಜೆರ್. ಕುಕ್ಕರ್ಡ್ ವನಸ್ ಅರಿದೀದ್ ನುಪ್ಪು ಕುಕ್ಕರ್ಡ್ ಬೇಯ್ಪಾವುನು. ಅಲ್ಲಿಡ್ ಇತ್ತುಂಡ ಕನಕ್ಡ್ ಅವು ಒಂಜಿ ನುಪ್ಪು ಬೇಯ್ಪುನ ಪೊರ್ಲೆ ಬೇತೆ. ಅವು ಒಂಜಿ ಉರ್ಕರ್ದ್ ಗೊಬ್ಬುದು ಗೊಬ್ಬುದು ನುಪ್ಪು ಬೇಯ್ಯೋಡುಗೆ ಏಪಾಲ ಪನ್ಪೆರತೆ. ಗೊಬ್ಬು ಗೊಬ್ಬುದು ಲಕ್ಷ್ಮಿ ಇಂಚ ಬ ನಮನ ಇಲ್ಲಾಗ್ ಬರ್ಪೆರ್ದು ಅಂಚ ಗೊಬ್ಬು ಗೊಬ್ಬುದು ನುಪ್ಪು ಬೇಯೋಡುಗೆ. ಅವು ಅತ್ತಂದೆ ಕುಡ ಒಂಜಿ ಎಂಜಿನ ಗೊತ್ತುಂಡೆ, ಬಾಕಿಲ್ ಪಾಡ್ನು. ಇಲ್ಲುಗ್ 24 ಗಂಟೆಲ ಬಾಕಿಲ್. ಪೇಂಟೆಡ್ ಎಂತ ಪಾಡುವೆರ್ ಅಲ್ಲಿಲೆಡ್ ಕೂಡ ಇತ್ತೆ ಬಾಕಿಲ್ ಪಾಡ್ನನೆ ಸೀನ್ ಆತುಂಡು. ಅವ್ಲ ಪೇಂಟೆದ ತೂದು ಮೂಲ ಕಲ್ಪುನ ಅಂಚ. ಏಪಲ ನಮ್ಮ ದುಂಬುದಾನೆ ಒಂಜಿ ಕಾಲ ಬರೋಡು ಉಂದು ನಮ್ಮ ಒಂಜಿ ಎನ್ನುನು ಬರಂದು. ಚಿಮಿನಿ ದೀದ್ ಬೀಡಿ ಕಟ್ಟೊಂದಿತ್ತನ, ಚಿಮಿನಿ ದೀದ್ ಬೊಕ್ಕ ಅರಿ ಮೆತ್ ಬಾರ್ ಕೊರೊಂತುನು. ಅಮ್ಮಗ್ ಹೆಚ್ಚಾದ್ ಬಾರ್ ಕೊರೊಂದಿತ್ತೆರ್ಗೆ. ಅಜ್ಜಿ ಇಲ್ಲಡ್ ಪೂರ ಬಾರ್ ಕೊರೊಂತೆರ್. ಅಮ್ಮಗ್ ಹೆಚ್ಚಾದ್ ಅರಿಯೇ ಕೊರೊಂತೆರ್. ಅಲ್ಪ ಮೆದುಪುನ ಎಂಕಲ್ನ ಉಜ್ಜೇರ್ ಇಜ್ಜಾಂಡ್. ಐಕೊಂಜಿ ಗುರಿ ಕಲ್ಲುದ ಬೊಕ್ಕ ಉಜ್ಜೇರುಡ್ ಬಾರ್ ಮೆದುಪುನ ಅಂದು ಪೂರ ಅಜ್ಜಿ ಇಲ್ಲಡ್ ಇತ್ತುಂಡು. ಅಂಚ ಹೆಚ್ಚಾದ್ ಅಜ್ಜಿಗ್ ಬಾರೇ ಕೊರೊಂತುನು, ಅಮ್ಮ ಮಾತ್ರ ಅರಿ. ಅಪಗ ಏತುಂದು ಎಂಕ್ಲನೆ ಒಂಜಿ ಮೂಜಿ ಬಾವು ಅರಿ ಕೊರೊಂತೆರ್ ದಾನ್ನ ಇಡೀ ದಿನ ಬೇಲೆ ಮಲ್ತುಂಡ. ಅಂಚ ಅವು ಮಾತ ಪೊರ್ಲು. ಇತ್ತೆದ ದುಂಬುದ ಪೊರ್ಲೇ ಬೇತೆ. ಅವು ಸೋಗೆದ ಇಲ್ಲ್ ಕುಡ ಎಂಕಲ್ನ ಎಂಕುಲೊಂಜಿ ಒಯ್ಯ ಪೂರ ಬಾರ್ದು ಸೋಗೆದ ಇಲ್ಲ್ ಕಟ್ಟುದಿತ್ತ ಕೊಯ್ಲಾಡ್. ಅವು ಪೂರ ಎಂಕ್ ಎನ್ನುಂಡು ಇತ್ತೆಲ ಏತೊಂಜಿ ಪೊರ್ಲು, ಏತೊಂಜಿ ಶೋಕು ಐನ್ ಪೂರ ಪಂಡುದು. ಅಂಚ ಉಪ್ಪುನಾಗ ಜೋಕ್ಲೆ ಕಲ್ಪಾವೊಡು. ಕೊರಂಬು ದೀದ್ ಬೇಲೆ ಮಲ್ತೊಂದಿತ್ತನ, ಬೊಕ್ಕ ಉಜ್ಜೇರುಡ್ ಬಾರ್ ಮೆತ್ ಮೆತ್ತೊಂದು ಉಂದು ಮಲ್ತೊಂದಿತ್ತನ, ಬಾರ್ ಮೆದ್ಪೆದನ ಐನ್ ಪೂರ ಜೋಕ್ಲೆಗ್. ನಮಕ್ ಇತ್ತೆ ಪಂಡ ಗೊತ್ತುಜ್ಜಿ, ಆಂಡ ಜೋಕ್ಲೆ ಪನ್ನೋಡು. ಎಲ್ಲೆ ಜೋಕ್ಲು ಇಪ್ಪುನಗ ಇಂಚ ಇಂಚ ಅಂಚೆ ಇಂಚ ಅಂದ್ ಪನ್ನೋಡು. ಅಂಬಿ ಪೂಜು ಅಂತ ಇತ್ತೆ ಜಾಲ್ಗ್ ಅಂಬಿ ಅಡಿಪಾರನೇ ಇಜ್ಜಿ. ಇಂಟರ್ಲಾಕ್ ಇಜ್ಜಿನ ಸಿಮೆಂಟ್ ಪೂರ ಪಾಡ್ದು. ಬೊಕ್ಕ ನಮ್ಮ ಕಾರ್ ಬೇನೆ ಆವಂದ ಕುಲ್ಲುಂಡ ಕಾರ್ದ ಬರಿ ಪುಡವುನು, ಕಾರ್ ಬೇನೆ ಪೂರ ಆಪುಂಡು. ದುಂಬುದ ಬಂಗ ಒಂತ ಅರ್ಥ ಮಲ್ತೊನೊಡು. ಅವು ಒಂಜಿ ಏತ್ ಪೊರ್ಲು ತೂಲೆ, ದುಂಬುದ ಒಂಜಿ ಏತ್ ಶೋಕು. ಅಜ್ಜಿ ಬೀಡಿ ಕಟ್ಟುನಾಗ ಸಂಧಿ ಪನೊಂದಿತ್ತೆರ್. ರಾತ್ರಿ ಇಡೀ ಸಂಧಿ ಪಂಡುದು ಐಕ್ ಮಾತೆರ್ಲ ಕೆಬಿ ಕೊರ್ದು ಬೀಡಿ ಕಟ್ಟುನು. ಅಜ್ಜಿಗ್ರ ಕತ್ತೆರ್ನು ಚಿಕ್ಕಮ್ಮ ನಕಲು ಬೀಡಿ ಕಟ್ಟುನು ಅವು ಒಂಜಿ ಏತ್ ಪೊರ್ಲು ತೂಲೆ ಅವು ಒಂಜಿ ಕತೆನೇ ಬೇತೆ ಆಯ್ತಾ. ಎಂಕುಲು ಹೂಂಕುಟ್ಟಾರ ಉಂಡು ಒಂಜಿ ಕತೆ ಒಂಜಿ ಊರ್ದು ಒಂಜಿ ಅರಸುಗೆ ಬನ್ನಾಗ ಹೂಂಕುಟ್ಟುನು ಆ ಊರೊಂಜಿ ಏತ್ ಪೊರ್ಲಾತೆ. ದುಂಬುದ ದುಂಬುದ ಜೀವನನೇ ನನ ಬರ್ರೆಲ ಅಜ್ಜಿ ನಮ್ಮ ತೂವರ್ಲ ಅಜ್ಜಿ ಆರೋಗ್ಯಡಿತ್ತೇರು ಅಜ್ಜಿ ಅಜ್ಜಿಯರು ಇಲ್ಲು ನಿಲೀಕೆ ಜನ ಅನಾಥಾಶ್ರಮ ಅಂತ ಇಪ್ಪಾರ್ನೆ ಇಜ್ಜಾಂಡ್ ದಾಯೆ ಪಂಡ ದುಂಬು ಅನಾಥಾಶ್ರಮ ಪಾಡೊಂದಿಜ್ಜಾಂಡ್ ಮಾಮಿ ಸಮ್ಮಲೆಗ್ ಏತ್ ಕೈ ಮುಗ್ಯೊಂದು ಅಕಲೆಗ್ ಏತ್ ಗೌರವ ಕೊರೊಂತೇರು. ಮಾಮಿ ಸಮ್ಮಲೆ ಪಂಡ ಪೋಡಿಯೊಂದಿತ್ತೇರು ದುಂಬುದ ಕಾಲೋಡು. ಇತ್ತೆ ಪೋಡಿನ ಬುಡ್ಲೆ ಇತ್ತೆ ಬುಡ್ದೆ ಕಂಡ ಬೇತೆನೆ ಕುಲ್ಲುವೆರ್ ಬುಡ್ದೆ ಬುಡ್ದೆ ಪೋಪೇರು. ಇತ್ತೆ ಇತ್ತೆ ಒಟ್ಟಿಗೆ ಉಪ್ಪುಜೆರ್ ಏತೋ ಇತ್ತೆ ಒಂಜಿ ಅಂಚಿನ ಅಕುಲು ಒಟ್ಟಿಗೆ ಉಪ್ಪುನು ಅಕಲ್ನ ಅನಿವಾರ್ಯಗ್ ಅಕ್ಲೆ ಕುಲ್ಲೋಡೆ ಆಪುಂಡು. ಒಂಜಿ ವೇಳೆ ಕಂಡನಿ ದೂರೋಡು ಬೇಲೆಡ್ ಇತ್ತೆಂಡ ಕಂಡನಿಯಾಗ ಬಂಗ ಆಪುಂಡು ಪಂಡುದು ಅನಿವಾರ್ಯಗಾದ್ ಕುಲ್ಲೋಡೆ ಆಪುಂಡು. ಐಕ್ ಎಂಜಾಲ ಮಲ್ಪರೆ ಆಪುಜಿ. ಕಂಡನಿನೊಟ್ಟಿಗೆ ಬೊಡೆದಿ ಬೋಡು ಪೋದು ಕುಲ್ಲೋಡು ಆಪುಂಡು. ಇಜ್ಜಿಂಡಲ ಈ ಲಡಾಯಿ ಪೂರ ಆದ್ ಪೋಪುನು. ಮಾಮಿ ಸಮ್ಮಲೆ ರಡೇ ಜನ ಇತ್ತುಂಡ ಅಕ್ಲೆನ್ ಬುಡ್ದು ಪೋಪುನು ಅವು ಪೂರ ಪಾಪ. ಅತ್ತಂಡ ಮಾಮಿ ಸಮ್ಮಲೆನ್ ಕಿರಿಕಿರಿ ಆಪುಂಡು ಪಂಡುದು ಅನಾಥಾಶ್ರಮ ಪಾಡುನಕುಲು ಅಪ್ಪೆನೇ ಪಾಡುವೆರ್, ಅಪ್ಪೆಮ್ಮನೇ ಪಾಡುವ ಜೋಕುಲು. ಬೊಕ್ಕ ಮರ್ಮಲಾರ್ಲು ಆಲೆಕ್ಕ ಮರ್ಮಲಾರ್ಲೆನ್ ದೂರ ಇಜ್ಜಿ ಬತ್ತಿನ ನಮ್ಮ ಜೋಕುಲು ಸರಿ ಇತ್ತಂಡ ನಮನ ಆಣ್ ಜೋಕುಲು ಸರಿ ಇತ್ತಂಡ ನಮನ್ ಕೊನೊದು ಅನಾಥಾಶ್ರಮ ಪಾಡುಜ ಜೋಕುಲು. ನಮ್ಮ ಜೋಕುಲು ನಮ್ಮಡ ಪ್ರೀತಿಡ್ ಸರಿಟಿತ್ತೆಡ ಪೂರ ಸರಿ ಆಪುಂಡು. ಮಗೇನೇ ಅಪ್ಪೆನ್ ಗೆಂತುಜಿಂಡ ಅಪ್ಪೆಡ ಮೋಕೆಡ್ ಇಜ್ಜಿಂದಂಡ ಇಜ್ಜೆಂದಂಡ ಬೊಕ ಮರ್ಮಲೆನ್ ದೂರ್ರೆ ಸಾಧ್ಯ ಇಜ್ಜಿ. ಬತ್ತಿನ ಮರ್ಮಲೆನ್ ದೂರ್ರೆನೇ ಸಾಧ್ಯ ಇಜ್ಜಿ. ಆನ್ ದೂರು ಜಂತು ದುಂಬೊರ್ತಿ ಪಂತೊಲ್ಗೆ ಅತ್ತೇನ ಎನ್ನ ಬಂಗಾರ ಬೆಟ್ಟೆಗೆ ಊರ್ಯಾಯ ಆಚಾರ್ಯನ್ ದೂರ್ಂಡ ಆಪುಂಡ ಅಂಚ ನಮ್ಮನೆ ಸರಿಜ್ಜಿಗೆ ಊರ್ದಾಕ್ಲೇನು ಬತ್ತಿನ ಪೊನ್ನುಲೇನು ದೂರ ಆಪುಜಿ. ಅಂಚಾದೆ ಯಾನ್ ಪನೊಂದುಲ್ಲೆ ದಯಮಲ್ತುದು ಅನಾಥಾಶ್ರಮಗ್ ಪಾಡ್ನೇನು ಉಂತಾಲೆ. ದಯಮಾಡಿ ನಿಕ್ಲ್ನ ಜೋಕುಲು ನಮ್ಮ ಒಂಜಿ ಬಿರೆಲ್ ನಿಕ್ಲೆಗ್ ನೀಟಾಂಡ ನಮಕ್ ಒಟ್ಟಿಗೆ ನಾಲ್ ಬಿರೆಲ್ ನಮನ್ ನೀಟ ಉಂಡುಗೆ. ಅನಾಥಾಶ್ರಮ ಪಾಡ್ನ ದಯಮಲ್ತುದು ಉಂತಾಲೆ ಪೂರ ಸರಿ ಆಪುಂಡು. ದಯಮಲ್ತುದು ಮಾಮಿ ಸಮ್ಮಲೆ ನಾವಾಡ್ ಅಪ್ಪೆಮ್ಮ ನಾವಾಡ್ ಅನಾಥಾಶ್ರಮಗ್ ಒಂಜಿ ಪಾಡೊಚ್ಚಿ ಅಂಚ ಪನೊಂದುಲ್ಲೆ ಯಾನ್. ಐನಾತ್ ತಗ್ಗುದು ಬಗ್ಗುದು ಇತ್ತುಂದಂಡ ದೇವೆರ್ ಔಸಲ ನಮಕ್ ಜಾಸ್ತಿ ಕೊರ್ಪೇರಿಗೆ. ಅಪ್ಪೆನ್ ಪಂಡ ಒರ್ಂಬ ತಿಂಗೊಲು ಬಂಜಿಡ್ ದೀದ್ ಅಪ್ಪೆ ಒಂಜಿ ಜೋಕ್ಲೆನ್ ಮಲ್ಲೆ ಮಲ್ಪುಂಡ ಏತೋ ಬಂಗ ಉಂಡು. ಪೆದ್ದಿನಕ್ಲೆ ಮಾತ್ರೆ ಪೆದ್ದಿನಲೆ ಮಾತ್ರೆ ಬೇನೆ ಗೊತ್ತು ಪಂಡುದು ಪನ್ಲೆಕ್ಕ. ನಿಕುಲ್ನ ಬೊಡೆದಿ ಬತ್ತಿ ಸಾತ್ ನಿಕುಲು ಖಂಡಿತವಾದಲ ಆಣ್ ಜೋಕುಲು ಚೇಂಜ್ ಆರೆ ಬಲ್ಲಿ ಅಪ್ಪೆಮ್ಮನ್ ಮರಪರೆ ಬಲ್ಲಿಂದ್ ಯಾನ್ ಪನೊಂದುಲ್ಲೆ. ಅಂಚೆನೆ ಯಾನ್ ಇನಿ ಇಂದುವೆ ವೀಡಿಯೋ ಮಲ್ತೊಂದುಲ್ಲೆ. ನೆನ್ನ್ ಆಯ್ನಾತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್, ಆಯ್ನಾತ್ ಕಡಪುರ್ಲೆ ಈ ವೀಡಿಯೋನು. ದಾಯೆ ಪಂಡ ದುಂಬುದ ಬಂಗ ಎಂಚಿನ ಪಂದ್ ನೆಟ್ ಈ ವೀಡಿಯೋಡು ಉಂಡು. ದುಂಬುದ ಬಂಗ ಎಂಚ ನಮ ಎಂಚ ಇತ್ತ ಏತ್ ಬಂಗೋಡಿತ್ತ. ಒಂಜಿ ಅಂಗಿನ ವರ್ಷಗ್ ಒಂಜಿ ಅಂಗಿ ದೆಪ್ಪುನು. ಒಂಜಿ ಇಡೀ ಒಂಜಿ ಚಪ್ಪಾಲಿ ಇಜ್ಜಂದೆ ಇಡೀ ಊರು ತಿರ್ಗುವೊಂದಿತ್ತ. ಚಪ್ಪಾಲಿ ಎಂಚಿನ ಬಂದೆ ನಮಕ್ ಗೊತ್ತುಜ್ಜಿ. ಮಲ್ಲ ಮಲ್ಲಾಕ್ಲು ಏರ್ಲ ಪಾಡ್ನಗ ಆಸೆ ಆವೊಂದಿತ್ತು ನಮಕ್ ಚಪ್ಪಾಲ್ ಪಾಡ್ರೆ. ಬೊಕ್ಕ ರಡೇ ಅಂಗಿ ಒಂಜಿ ಅಂಗಿನ ಅರ್ಧ ಪಾಡ್ನು ಬೊಕ್ಕ ಒಂಜಿ ಅಂಗಿನ ಪಾಡ್ನು. ಬೊಕ್ಕ ಕುಡ ಒಳ್ಳೆ ಬಿನ್ನೆರ್ಲಕ್ಕ ಪೋನಾಗ ನಿನ್ನೊರ ಅಂಗಿ ಕೊರ್ಪನಂದು ಕೇನ್ನು. ಯಾನ್ ಆ ಬಾಡೋಡ್ದಕುಲು ಒಂಜಿ ಪುಷ್ಪ ಅಂದಿತ್ತೋಲು. ಅಕ್ಲೊಂಚೂರು ಕಂಡ ತೋಟ ಪೂರ ಇತ್ತು ಒಂಚೂರು ರಿಚ್ ಇತ್ತೇರು. ಅಕ್ಲ್ನ ಆಯರ್ದು ಪೂರ ಅಂಗಿ ಮಲ್ಲೆ ಅಂಡಲ ಮಲ್ಲೆ ಜಾರು ಎನ್ನ ಅರ್ಧ ಮಲ್ಲ ಮಸ್ತ್ ಮಲ್ಲ ಇತ್ತೇರು. ಅರ್ನ ಲಂಗರ ಹಾಕಿಲ್ಲ ಪೂರ ಪಾಡ್ದು ಅಕ್ಡೊಂದು ಅಜ್ಜಿಲ್ಲ ಗಾರ್ಡೆಡೆ ಪೋವೊಂದಿತ್ತೆ. ಅಂಚ ನಮಕ್ ದುಂಬುದ ಬಂಗ ಇತ್ತೆದಲ ಒಂಜಿ ಮದ್ಮೆ ಪೋಡುಂದಂಡ ಅವು ಅಂಗಿ ಆಪುಜಿ. ನಮ್ಮ ಇಡೀ ಊರು ತಿರ್ಗೊಂದಿತ್ತ. ಒಂಜಿ ಅಂಗಿ ಎಲ್ಲ ಕಂತೆಡ್ ಅಮ್ಮೊಂಜಿ ಎಂಕ್ ಸಂತೆರ್ದು ಒಂಜಿ ಕೆಂಪು ಪಂಡ ಕೆಂಪು ಇತ್ತೆ ಮೀನ್ ನಮ್ಮ ಕನಾರ್ಲ ಕನವಾಯ ಪಾಡ್ರೆಲ ಪಾಡ ಯಾರೇ ಪೊರ್ಲು ತೋಜಿದ್ ನಾವು ಕೆಂಪು ಅಂಗಿ. ಯಾ ಮಸ್ತ್ ಬೊಲ್ದಿತ್ತೆ ಎಲ್ಲಿಪ್ಪುನ ಕೆಂಪು ಅಂಗಿ ಕನತಿತ್ತೇರು. ಐನ್ ಒಂಜಿ 5 ವರ್ಷ ಪಾಡ್ದೆ ಅಂದ್ ಆಪುಂಡೆ ಪೊರ್ಲು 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 ಪೊರ್ಲುದು ಅಂಚ. ಇತ್ತೆ ಈ ಜೋಕ್ಲೆ ಬಂಗ ಎಂಜಿನ ಅಂದೇ ಗೊತ್ತುಜ್ಜಿ. ಪಿಜ್ಜಾ ಬರ್ಗರ್ ಈ ಕಬಾಬು ಅವು ಉಂದು ಪೂರ ತಿಂದು ಇತ್ತೆ ಜೋಕ್ಲೆ ಬಂಗ ಎಂಜಿನ ಅಂದೇ ಗೊತ್ತುಜ್ಜಿ. ಬಂಗದ ನಮ್ಮ ಕಲ್ಪಾವೊಡು. ಉಪ್ಪಡ ಚೀರ ಅವು ಅಂದು ಪೂರ ಮಸಾಲೆ ಅವು ಉಂದು ಪೂರ ಜಾಸ್ತಿ ಕಜಿಪು ಮಲ್ತ್ ಕೊರೊಡು. ಪಂಡ ಎಚ್ಚ ಕೋರಿ ಕೊರ್ದು ನಮನ್ ಜೋಕ್ಲೆ ನಮನೆ ಹಾಲು ಮಲ್ಪುನು ಅಂಚ ಪನೊಂದುಲ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಮಸ್ತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋ, ಲೈಕ್ ಕೊರ್ಲೆ. ಬೊಕ್ಕ ನಿಕುಲ್ಲ ಈ ಕೊರಂಬು ಸಂಧಿ ಪೂರ ಕೇಂದರ ದಾದ ಪಂಡದು ಆಯ್ನಾತ್ ಎಂಕ್ ಕನ್ನಡೋಡು ಕಮೆಂಟ್ ಮಲ್ ಕನ್ನಡೊಡು ಕಮೆಂಟ್ ಮಲ್ಪುಲೆ ಮಸ್ತ್. ಇಂಗ್ಲೀಷ್ ಒಂಜಿ ಚೂರು ಒಂಜಿ ಚೂರು ಸಾಲೆ ಪೋತುಂಜ ಅಂಚ ಐನ್ ಮೆಲ್ಲ ಪನ್ಪುನು ಏರೆಲ ಗೊತ್ತಾರೆ ಅಲ್ಲಿಂದ ಆಯ್ನಾತ್ ಕನ್ನಡೊಡು ಕಮೆಂಟ್ ಪಾಡ್ಲೆ. ಬೊಕ್ಕ ಎಂಚ ನಮ್ಮ ಸೂಪರ್ ಆತೆ. ಬಾಯ್.